ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬ್ರೆಡ್ ಬೋಂಡ ಅವೇನ್ ಇಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. 1 ಕಪ್ಪು ಕಡ್ಲೆದ ಪೊಡಿ, 1 ಕಪ್ಪು ಮ್ಯಾಶ್ ಮಂತದಿನ ಬಟಾಟೆ, 1 ನೀರುಳ್ಳಿ, 1 ಟೊಮೆಟೊ, ಕ್ಯಾಪ್ಸಿಕಮ್ ಸಣ್ಣ 3 ದಿನ, ಮುಂಚಿದ ಪೊಡಿ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಜೀರಿಗೆ, ದಾಸೆಂಬಿ, ಶುಂಠಿ ಸಣ್ಣ 3 ದಿನ, ಕಾಯಿ ಮುಂಚಿ ಸಣ್ಣ 3 ದಿನ, ಒಂತೆ ಮಂಜಲ್ದ ಪೊಡಿ. ಇತ್ತ ಒಂಜಿ ಪ್ಯಾನ್ ಇದೈಕ ಎಣ್ಣೆ ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯಿನಕ ದಾಸೆಂಬಿನ ಪಾಡ್ಗ, ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕ ಜೀರಿಗೆನ ಪಾಡ್ಗ. ಇತ್ತ ನನೈಕ ಸಣ್ಣ 3 ದಿನ ಶುಂಠಿನ ಪಾಡ್ಗ. ನನೆತ್ತ ಸಣ್ಣ 3 ದಿನ ನೀರುಳ್ಳಿನ ಪಾಡ್ಗ. ನೀರುಳ್ಳಿ ಬಾಡ್ನೇಟ ಅವೇನು ಪೊದುಪುಗ. ಐದಕ್ಕ ನನ್ನ ಇತ್ತ ಐಕ ಪಾಡ್ಗ ಟೊಮೆಟೊನು ಸಣ್ಣ ಕಟ್ ಮಂತದ ಅವೇನು ಪಾಡೋಡು. ಟೊಮೆಟೊ ಸಾಫ್ಟ್ ಆಯ್ನೇಟ ಅವೇನು ಅಂತ ಪೊದುಪೋಡು. ಟೊಮೆಟೊ ಬಾಡೊಂದು ಬತ್ತಿನಂಚನೆ ಐಕ ನನ್ನ ಪಾಡ್ಗ ಕಾಯಿ ಮುಂಚಿನ ಸಣ್ಣ 3 ಪಾಡೋಡು. ನನ್ನ ಇತ್ತ ಐಕ ಪಾಡ್ಗ ಕ್ಯಾಪ್ಸಿಕಮ್ ಓಡಣ್ಣ ಪಾಡೋಲಿ ಜನ ಬುರ್ಚಿ ಮುಂಚಿದ ಪೊಡಿ ಪಾಡ್ಗ. ಮುಂಚಿದೋಡಿ ಖಾರಾಗ ಏತು ಪೋಡು ಅತ್ತ ಪಾಡ್ನಾಂಡು. ಮಂಜಲ್ದ ಪೊಡಿ ಪಾಡ್ಗ. ಮಂಜಲ್ದ ಪೊಡಿ ಒಂತ ಪಾಡ್ದು ಅವೇನು ಸರಿಟ್ ಪೊದುಪೋಡು. ನನ್ನ ಇತ್ತ ರುಚಿಗೆ ಏತು ಬೋಡು ಬಂದು ಉಪ್ಪು ತೂದು ಪಾಡ್ನಾಂಡು. ಮಾತಲ್ಲ ಅಡೆ ಬಾಡೊಂದು ಬತ್ತಿನಂಚನೆ ಮ್ಯಾಶ್ ಮಂತದಿನ ಬಟಾಟೆನ ಪಾಡ್ಗ. ಅವೇನು ಪಾಡ್ದು ಮಸಾಲೆದೊಟ್ಟಿಗೆ ಸರಿಟ್ ಮಿಕ್ಸ್ ಮನ್ಪೋಡು. ಬಟಾಟೆ 1/4 kg ತೊಂದೆ. ಬಟಾಟೆನ ಮಸಾಲದೊಟ್ಟಿಗೆ ಮಿಕ್ಸ್ ಮಂತದಾತು. ನನ್ನ ಈಗ ಪಾಡ್ಗ ಕೊತ್ತಂಬರಿ ಸೊಪ್ಪು. ಇತ್ತ ಮಸಾಲೆ ರೆಡಿ ಆತನು. ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ నేను ಚೌಲಿ ಏರೆ ಬುಡ್ಕ. ನನ್ನ ಇತ್ತ ಒಂಜಿ ಬಾಜನಾಗ ಕಡ್ಲದ ಪೊಡಿನ ಪಾಡ್ಗ. ಐಕ ಒಂತ ಮುಂಚಿದ ಪೊಡಿನ ಪಾಡೊಂದುಲ್ಲೆ. ನಾನು ಒಂತ ಉಪ್ಪುನ ಪಾಡ್ಗ. ಉಪ್ಪು ಏತು ಬೋಡು ಬಂದು ತೂದು ಪಾಡ್ನಾಂಡು. ಇತ್ತ ಒಂತ ನೀರು ಪಾಡ್ದ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. ಹೊರಾನೆ ನೀರ್ನ ಪಾಡ್ನ ಬೊರ್ಚಿ ಒಂತ ಪಾಡ್ದು ಅವು ಗಂಟು ಬರಂದಿನಂಚನೆ ಅವೇನು ಮಿಕ್ಸ್ ಮನ್ಪೋಡು. ಈತು ದಪ್ಪ ದೀಂಡಾಂಡು ನನ್ನ ಇತ್ತರ್ನು ರೆಡಿ ಆತುಂಡು. ನನ್ನ ಇತ್ತ ಬ್ರೆಡ್ನ ಕಟ್ ಮನ್ಪುಗ ಕ್ರಾಸ್ ಕಟ್ ಮನ್ಪೋಡು ಅವೇನು. ಇತ್ತ ನಾನು ಐಕ ಮಸಾಲೆನು ಜಿಂಜಾಗ ಒಂಜಿ ಪೀಸನ್ನು ತೊಂದ ಐಕ ಮಸಾಲೆನು ದೀವೋಡು. ಏಟ್ ಬೋಡು ಪಂದು ತೂದು ಮಸಾಲೆನು ದೀಂಡಾಂಡು. ಮಸಾಲೆನು ಜಿಂಜಾಯಿನ ಬಕ್ಕ ಪಿರೊಂಜಿ ತುಂಡು ಬ್ರೆಡ್ನ ಐತ ಮಿತ್ತು ಮುಚ್ಚೋಡು. ಇತ್ತೆ ಬ್ರೆಡ್ನ ಕಡ್ಲೆದ ಪೊಡಿಕ ಮುರ್ಕಾವೋಡು. ಮಾತ ಮನ್ಪುನೇರ್ ದುಂಬು ಎಣ್ಣೆನು ಬೆಚ್ಚಾಯರೆ ದೀದುಪ್ಪೋಡು. ಬೆಚ್ಚಾಯಿನ ಎಣ್ಣೆಗೆ ನಾನು ಇತ್ತಂದೇನು ಕಾಯರೆ ಪಾಡ್ಗ. ಎಣ್ಣೆ ಇಡುಂದೇನು ಮೆಲ್ಲನೆ ಬುಡ್ಲೆ ಜನ ಕೈಕ ರಟ್ಟುನ ಸಾಧ್ಯತೆ ಉಂಡು. ಬ್ರೆಡ್ನ ಕಡ್ಲೆದ ಪೊಡಿ ಇಟ್ಟು ಮುರ್ಕಾಯಿನ ತಕ್ಷಣ ಎಣ್ಣೆಡು ಬುಡೋಡು. ಇಜ ನಾವು ಮೆತ್ತನೆ ಹಾಪುಂಡು. ಐಕ ಬೋಡಾದು ಎಣ್ಣೆನು ಫಸ್ಟೇ ಕಾಯರೆ ದೀವೋಡು. ಇತ್ತ ಬ್ರೆಡ್ ಒಂದು ಸೈಡ್ ಕಾಯ್ದುಂಡು ಪಿರೊಂದು ಸೈಡ್ ತಿರ್ಗದು ಪಾಡ್ಗ. ಬ್ರೆಡ್ ಬೋಂಡ ಇತ್ತ ಕಾಯ್ದುಂಡು ಅವೇನು ಪ್ಲೇಟ್ಗೆ ದೆಪ್ಪುಗ. ಬ್ರೆಡ್ ಬೋಂಡ ಇತ್ತೆ ರೆಡಿ ಆತುಂಡು. ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪುಚ್ಚಿ. ಥ್ಯಾಂಕ್ ಯು.